ಈತೇನೆ ಒಣಸೊಂಜಿ ಎಡ್ಡೆ ದಾವಡನ್ನ ಕಾರಣ ಬೇರು ಕೆಲಸ ಅನ್ಪನ್ನಾರಂದು ಅರ್ಜನ ಅಕ್ಕನ. ಹಾಯ್ ಗಾಯ್ಸ್, ಬಲೆ ಬಲೆ ಇರೇಗಿತ್ತೆ ಸುಮಂತ್ ಬಜಿಲಾನ್ ಬುರ ತೋಜಿ ಬಾಬೆ ಗಾಯ್ಸ್ ನಿಕ್ಲೆಗ್. ಬಾ ನಮ್ಮ ಕಜಿ ಪೋ ಮಾತೈನಿ ಪುಲಿ ಮುಂಚಿ ಬೊಕ್ಕ ಬಟ್ರನ್ ಭೇಟಿ ಅಲ್ಲ, ಬಟ್ರನ್ ಭೇಟಿ ಆಗ. ಅಜಿತ್ ಅಜಿತ್ ಈ ಬನ್ನಗೋ ಲೇಟ್ ಅನ್ನ ನೆರೋಡ್ಚಿ ಮಾತಾಡ್ನೆ. Hi guys, welcome back to the channel the retros man. ಇಂಚೋಲಾರ್ ಪೂರ ಕುಲ್ಲ ಇಂದಾದ ಬಂಡ ಕೊಡ ಬಣ್ಣಂಚನೆ ಡೇ 2 ಡೇ 3 ಸ್ಟಾರ್ಟ್ ಆತಂಡು. ಇನ್ನು ಎಂಕ್ಲೆಗೆ ಅಡಿಗೆ ಅಂಚನೆ ಬಾವಿಲಲ್ಲಿ ತುಯ್ಯರೆ ಬಾ ಐತ. ಸ್ವಲ್ಪ ಲೈಫ್ ಫಸ್ಟ್ ಟೈಮ್ ಈತ ಬೇಗ ಲಕ್ಕುನೆ ಏತು ಮೇ ನಾಳೆ ಮುಕ್ಕಲೆಗೆ ತಮ್ಮ ನಾಲರೆಗೆ ಲಕ್ಕದ ನಾಳೆ ಮುಕ್ಕಲೆಗೆ ಹಿಡಿಯಲ್ಲ ಒಂದು ತೋಲಿ. ನಮ್ಮ ಭಾವನ ಅಲ್ಲಿ ಸೇವೆ ಕಾರೈ ಆಯ್ ಅರ್ಧ ಕುರಿದ ಅರ್ಧ ತಿಂತೆ ಅದೆಟ್ಟೆ ಮಾಡಿ ಕೈಗೂರು. ರೊಟ್ಟಿ ನಾಳೆ ರಡ್ಡು ತರ ಇಂಡೆ. ಒಂದು ಕೆಲಸ ಮಾಡೋದು, ಒಳಗಡೆ ಹೋಗ್ಬಿಡತ್ಲೆ. ಬಿಸಿನೀರಾ ಇದಿಲ್ಲ? ಇದಾಗಿಲ್ಲ ಬಿಡು, ಕುದೀತಿದೆ ಮರೆ. ಸ್ಕೆಚ್ ಬರ್ಸಿ ನಮ್ಮ ಬರ್ಸಿ ಅಡೆ ಬರ್ಸಿ ನಮಕ್ ನಮ್ಮ ಆರ್ಟ್ ಮತ್ತು ಇಂಟರ್ನ್ಯಾಷನಲ್ ಮೂಲ. ಅವು ಅವೇ ಈ ಇಂಟರ್ನ್ಯಾಷನಲ್ ತೋರಿಸ್ಬಲ್ಲ. ನಮ್ಮ ಮೂಲ ಮಾರೆ ಲೋಕಲ್ ಬತ್ತೆ ನಮ್ಮ ಇಂಟರ್ನ್ಯಾಷನಲ್ ಎಡ್ಡಾಪುಂಡು ಸರ್. ಆಯ್ತು, ಇಂದ ದಾದಾ ಅನ್ಪೋಡು ಸರ್, ಪುಲಿ ಮುಂಚೆ ಅನ್ಪೋಡು ಎಡ್ಡಾಪುಂಡು. ನಿಂದು ಇನಿ ಪಲ್ಯ ಅದ ಪುಲಿ ಮುಂಚ, ಪುಲಿ ಮುಂಚೆ ಎಡ್ಡಾಪುಂಡು. ಚೂರು ಬೆಲ್ಲ ಪಾಡೋಡು, ಸೂಪರ್ ಆಪುಂಡು. ಬಾ ಬಲ್ಲ ನಾ ಬಚ್ಚಂಗಾಯಿ ನಾ. 10 ಗಂಟೆ ಶ್ಯೇ, ಎಂಚಿನ ಬೀಜು ಇನ್ನು ದಿನೇರ ಬತ್ತೇನೆ. ನಮ್ಮ ನಮ್ಮ ಕುಕ್ಕು ಕುಕ್ಕು ನಕಲು ದಿನೇರ ಇಜ್ಜಿ ಯಾರು ಮಾತ್ರ. ಈಗ ಬಂದ್ರೆ ಚಾ, ಮಧ್ಯಾಹ್ನ ಬಂದ್ರೆ ಜ್ಯೂಸು, ಸಂಜೆ ಬಂದ್ರೆ ಚಾ. ಕುಕ್ಕಿನ ಸೇವೆಯಲ್ಲಿ ದರ್ಶನ್. ಶಿವಮೊಗ್ಗಕ್ಕೆ ಶಿವಮೊಗ್ಗ ಚಿಕ್ಕಮಂಗ್ಳೂರು ಹಾಸನ. ಹಾಂ, ಅದೇ ಹಾಸನ ಹಾಸನ ಹಾಸನದ ಹುಡುಗ ಪೋರ. ಕೈ ಕಟ್ ಮಾಡ್ತೀವಿ. ಚೋರ ಎಂಚಿನ ಆಡು ಸರ್, ಎಂಕ್ಲೆ ಪೇರ್ ಬರಿ ಪನ್ನೆ ಎಕ್ಸ್ಪರ್ಟ್. ಒಂಜಿ ಮಾಡೋಡು ಸರ್ ಫೋಟೋಗು, ಎಂಕ್ ಪೇರ್ ಬರಿತ ಫೋಟೋ ಸರ್ ಪಾಡಿರ ಗ್ರೂಪ್. ಕರೆಕ್ಟ್, ನಮ್ಮ ಫೋಟೋ ಮೂರು ಜನದ ಹೋಗಿತ್ತು ಫೋಟೋ, ಅದು ಕಳಿಸ್ತಾ. ಹಾಕೋ ಬ್ರೋ ಏ. ಸುಮಂತ್ ಬನ್ನಿ, ಸುಮಂತ್ ಬನ್ನಿ. ಬಾ ಅವತಿನೇ ಅಲ್ಲ. ಅವೇ ಹ್ಯಾಂಗ್ ತಿಂತೀನಿ. ಬಾ ಬಾ ಹಿಂಗೆ ಬಾ. ಅಲ್ಲ, ಯಾನ್ ತಿಂದ್ರೆ ಅಂತ ತಿಂತೀನಿ ನಿನ್ ಮತ್ತ. ಅಲ್ಲ, ಅದು ಬರ್ತೆ ಕೊಡಿ, ಅವ ತಿಂತಿದ್ದಾನಲ್ಲ. ಹಾ, ಅದು ಸರ್, ಅದು ನಾನು ತಿನ್ನಕ್ಕಂತಾನೆ ಇಟ್ಟು ಸರ್. ಅದು ಟೇಸ್ಟ್. ಅದು ಟೇಸ್ಟ್ ಸರ್. ಅವು ಪುಲಿ. ಪುಳಿ ಅತ್ತೆ ಚೀಪ್ ಅಂಡಿ ಅವು. ಅವು ಅತ್ತೊಂದು ಮಾರೆ. ಹೂವ. ಅಲ್ಲ, ಬೇರೆ ಬರ್ತದೆ. ಏನೇ ಕತ್ತಿದಾಗ? ಏರಿ. ಏ ನಮ್ಮಿದು ಕತ್ತಿದಾಗ ನೀರೇಗಣ ಭಾವನ ಲೆಕ್ಕೋಡು ಬರಂಗಲ ಕಾಯ್ದ ಪುಲಿ ಮುಂಚಿ ಭಾವ ನಮ್ಮ ಕಜ್ಜಿ ಪೋ ಮಾತಾಗಿ ಬರಂಗಲ ಪುಲಿ ಮುಂಚಿ ಬೊಕ್ಕ ಬಟ್ರನ್ ಭೇಟಿ ಅಲ್ಲ ಬಟ್ರನ್ ಭೇಟಿ ಆಗ ಬೊಕ್ಕ ತವತಿದ ಪಲ್ಯ. ಚೂರು ಫುಲ್ ಆತೀನಿ ಅಲ್ಲ ಫುಲ್ ಆರ್ಕೊಲ್ಲ. ಹಾಂ ನಮ್ಮ ನಮಗೆ ಈತನ ಅಡಿಗೆ ಅಡಿಗೆ ಅಂತ ನಂಬೇರಿ ದೇವರಾಜ್ ದೇವರಾಜ್ ಅದೇ ನಾ ನಾರಾಯ್ದ ಇರು ಯೂಟ್ಯೂಬ್ ಬರೀ. ಎಸ್ ಗಾಯ್ಸ್ ಬಲೆ ಬಲೆ ಇರೇಗಿತ್ತೆ ಸುಮಂತ್ ಬಜಿಲ್ ಅನ್ಬ್ರ ತೋಜಿ ಬಾಬೆ ಗಾಯ್ಸ್ ನಿಕ್ಲೆಗ್ ಇತ್ತೆ ಬಜಿಲ್ ಸುಮಂತ್ ಇಂದ ಬಜಿಲ್ ಸುಮಂತ್ ದಾಯೆ ಬಜಿಲ್ ಒರಿಯೇರು ಅನ್ಪುಣೆ ಈ ಒರಿಯದ ದಾದಲಾಡುವ ನಿಕ್ಕು ಕುಕ್ಕಿಂಗ್ ಒಂಜಿ ಮಂತೆ ಕ್ಯಾಟ್ರಿಂಗ್ ಲಿಪ್ಪಿರ. ಈಗ ಬಜಿಲ್ ಸುಮಂತರಿಂದ ಬಜಿಲ್ ಸಾವುದಯ್ಯ ಫುಲ್ ಲಗಾರ್ದೆತ್ತು ಮಾಡಿ ಸುಮಂತ್ ಸುಮಂತ್ ಬಲೆ ಬಲೆ ಗಾಯ್ಸ್ ಇತ್ತೆ ಸುಮಂತ್ ನಿಗ್ಲಿಗೆ ಬಜಿಲ್ ಮಂತ್ ಕೊರ್ತದೆ ಇತ್ತೆ ಇತ್ತೆ ಬರಡ ಬಜಿಲಿಟ್ಟು ಬಣ್ಣಲೆ ಬಜಿಲಿಟ್ಟು ಬಣ್ಣಲೆ ಬೇರೆ ಎಂಚಿನ ಮಾರೆ ದೀಪ್ನೆ ದಾದಾ ಅಕ್ಕ ಇದು ಬರ್ತದ. ಹೌದಾ ಈ ಬಾರಿ ಬಾರು ಆಡೇರಿ ಬಾರು ಒಂದೊಂದು ಒಂದೊಂದು ಅಂಚ ಅಂಚನೆ ದೀತ ದೀತ ಎನ್ನ ಕಾರ್ಬೋದು. ಮೊದಲಿಗೆ ಮಸಾಲೆ ಮಾಡಬೇಕು, ನಂತರ ನೋಡಿ ಗೈಸ್, ನಂತರ ಸುಮಂತಿಗೆ ಬಜಿಲ್ ಕಲಿಸ್ತಾರೆ. ಇತ್ತೀಚೆ ಕೈ ದೆಕ್ಕಲೆ ನನ್ನದ ಕೈ ತೊಳೆದು ನೀಟಾಗಿ ಬಂದಿದ್ದು ಇದು ದೆಕ್ಕದಾರ ಅಕ್ಕ. ಏ ಅಫ್ಕೋರ್ಸ್. ಹಾ ಏ ಬಾ ಅಬ್ಬಾ ಈಗ ಅಲ್ಲಿ ತೊಳೆದು ಬಂದಿದ್ದು ನಾನು ಅಲ್ಲೊಂದು ಅಂದ್ರೆ ಐನು ಮೂರನೇ ಚಾರ್ಜ್ ಅವು ಬಜಿಲ್ ಕಟ್ಟಾಬು ಇಂಚ ಇಂಚ ಒಂದು ರೋಲ್ ಅಂಬಿ ಅಂಚ ಆ ಒಂದೊಂದು ಬಜಿಲ್ ಕಟ್ಟಾಬುಂಡು. ನಾವು ಇಷ್ಟೊಂದು ಕೆಲಸ ಮಾಡ್ತೀವಿ, ಫೋಟೋ ತೆಗಿಯೋದಿಲ್ಲ. ಇಲ್ಲಿ ಲಾಗ್ ಬರ್ತದಲ್ಲ, ನೀವು ಹೆದರ್ಬೇಡಿ, ಲಾಗ್ ಬರ್ತದೆ. ನೀವು ಫೋಟೋ ವಾಟ್ಸಪ್ಪಲ್ಲಿ ಬರೋದು, ಇದು ಯೂಟ್ಯೂಬಲ್ಲಿ ಬರೋದು. ಅದು ಸೈಡ್ ತಕ್ಕ ಯೂಟ್ಯೂಬಲ್ಲಿ ಯಾರು ನೋಡೋ ಹೋಗ್ತಾರೆ ಹೇಳು? ಫೋಟೋ ಆದರೆ ನಮ್ಮ ಮೆಮೊರಿ ಸಿಗುತ್ತೆ. ಫೋಟೋ ಫೋಟೋ ಒಂಜಿನ ಇರು ಡಿಲೀಟ್ ಅಂಬಾರು ಅಕ್ಕ, ಇರು ಫೋಟೋ ಮಾಡಲ್ ಡಿಲೀಟ್ ಅಂಬಾರು ಒಂದು ಡಿಲೀಟ್ ಆದ ಆತು ಬೇಗ. ಹಾಂ ಬಾ ಫಸ್ಟ್ ಟೈಮ್ ಬಜಿಲ್ ಅಂತಂದಿಲ್ಲ ನೋಡಿ, ನಾವು ಮನೇಲೇ ಇಷ್ಟು ಕೆಲಸ ಮಾಡಲ್ಲ, ಇಲ್ಲಿ ಬಂದು ಮಾಡ್ತಿದ್ದೀನಿ. ಅದಕ್ಕೆ ಎನ್ ಎಸ್ ಎಸ್ ಕ್ಯಾಂಪ್ ಬಂದೇ. ಹೌದು, ಎನ್ ಎಸ್ ಎಸ್ ಅಲ್ಲಿ ಬಂದು ತುಂಬಾ ಕೆಲಸ ಮಾಡ್ತಿದ್ದೀನಿ, ಸಾಕಾಗ್ತಿದೆ. ಸಾಕೆ ಅಂತ ಜಾಲಿ ಆಗಲ್ವ ಅಕ್ಕ? ತುಂಬಾ ಜಾಲಿ ಆಗ್ತಿದೆ, ಜೀವನವೇ ಸಾರ್ಥಕ ಇದು. ಆದ್ರೂ ನನಗೆ ಈ ಮಸಾಲೆ ಹೆಂಗ್ ಮಾಡೋದು ಅದು ಗೊತ್ತಿಲ್ಲ, ಮಾಡಿಟ್ಟಿದ್ದಕ್ಕೆ ಕಲಿಸ್ತೀನಿ. ಅಲ್ಲಿ ಬುಲ್ದು ಬುಲ್ದು ಜರಲ್ಲ ಅಕ್ಕ, ನಮ್ಮ ಕೆಂಪಿ ಪುಡಿ. ಇದನ್ನು ಹೀಗೆ ಅಡುಗೆ ಅಂಕಲ್ ಪಾಪ ತುಂಬ ಕೆಲಸ ಮಾಡಿ ನಮಗೇನು ಅಷ್ಟು ಕೆಲಸ ಕೊಡ್ತಿಲ್ಲ. ಯಾರು ಅವರು ಅಡುಗೆ ಅಂಕಲ್ ಕೆಲಸ ಕೊಡ್ಲಿಲ್ಲ. ನೀವು ಎದ್ದೆಲ್ಲಿದ್ದು 6 ಗಂಟೆಗೆ ಎದ್ದೇಳಿ. ಇಲ್ಲ ಇಲ್ಲ, ಅವ್ನು ಬರೀ ಸುಳ್ಳು ಹೇಳ್ತಾನೆ. ಯಾರು? ನಾನು ಎದ್ದಿದ್ದು 4:45. 4 ಇಲ್ಲಿಗೆ ಬಂದದ್ದು 5 ಗಂಟೆಗೆ. ಯಾವಾಗ? 5 ಗಂಟೆಗೆ ನಾವೇ ಇಲ್ಲಿಗೆ ಬಂದದ್ದು ಅಡಿಗೆಯವ್ರನ್ನ ಕರ್ಕೊಂಡು. ನೀವು ತುಂಬ ನಮ್ಮದು ಗ್ರೂಪ್ ತುಂಬ ಸ್ಟ್ರಾಂಗ್ ಇದೆ. ಬಂದೆ ಆಯ್ತು ಆಯ್ತೇನ್ರಿ ಇದು? ನೀವು ಊಟ ಊಟಕ್ಕೆ ಅಲ್ಲಿ ಫೋಟೋ ಫೋಟೋ. ನೇ ಮೂಲ ಮಂತ್ಲೆ ಮೂಲ ಫೋಟೋ ತೆಗಿಲಿಕ್ಕೆ. ಏ ನೇ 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 ಏ ದರ್ಶನ್ ಬ್ರೋ ಇದೆ ಇದೆ ಅಲ್ಲ ಮೂಲ ಫೋಟೋ ಇಪ್ಲೆ ಬೇರೆ ಮಿಕ್ಸಿ ಅದರ ಮೇಲೆ ಹಾಕೊಂಡು ಹೋಗು. ಒಂದಿದು ಒಂದಿದು ಹಾಕೊಂಡು ಹೋಗು. ಚೂರು ಸಕ್ಕರೆ ಹಿಡ್ಕೊಂಡು, ಸಕ್ಕರೆ ಸ್ವೀಟ್ ಬೇಕು, ಚೂರು ಸಕ್ಕರೆ ಹಿಡ್ಕ, ಚೂರು ಸಕ್ಕರೆ ಹಿಡ್ಕ. ಯಾರು ಹೇಳಿದ್ದು? ನಂದು ಆಗದಿಂದ ಬಜಿಲ್ ಬಾವರಿಂದ ಬಜಿಲ್ ಸೇವೆ ಮಾತ ಕಲೆಂಗಿದೆ ಹಾಕಲಿ ಈ ಜನ ಅಂದೆ ಕುಕ್ಕುದ ಒಯ್ಕ್ ಹಾಂ ಐಕದ ಏನ ಅಂದೆ ಕೊತ್ತಂಬರಿ ಸೊಪ್ಪು ಆಯ್ತಲ್ಲಿ ಗೊತ್ತುಂಡ? ಕಟ್ ಮಾಡಿ ಹಾಂ ಕಟ್ ಮಾಡಬೇಕು, ತೊಳೆದು ಕತ್ಕೊಂಡು ಗೊತ್ತುಂಡ? ಕೊತ್ತಂಬರಿ ಸೊಪ್ಪು ದಿದಿ ಕೊತ್ತಂಬರಿ ಸೊಪ್ಪಿ ಅವು ಒತ್ತಿ ಅವು ಒತ್ತು ಮಾರೆ ಅಷ್ಟು ಹೆಚ್ಚಿನ ಬಲ ಸೇರ್ಲ. ಏ ಅವತ್ತಿ ಅವತ್ತಿ ಕೊತ್ತಂಬರಿ ಸೊಪ್ಪು ಅವತ್ತಿ ಅವು ಪುದೀನ ಸೊಪ್ಪು ಮಾರೆ ಅವು ಅವು ಪುದೀನ ಸೊಪ್ಪು ಹಾಂ ಪುದೀನ ಸೊಪ್ಪು ಅವು ಕೊತ್ತಂಬರಿ ಸೊಪ್ಪು ತಿರ್ತದ. ಒಂದು ಅರ್ಧ ಕೆಜಿ ಅರ್ಧ ಕೆಜಿ ಅಂದೆ ತಿರ್ತದೆ ಪುದೀನ ಅಷ್ಟು ಹೆಂಚಿನ ಮಾರೆ. ಮೂಜಾರು ಮೂಜೆ ಸಲ ಮೂಜೆ ಸಲ ಬೋರ್ಡ್ ನಿಂಚಿ ರಡ್ಡೆ ಸಲ ನೀನು ದೆಕ್ಕಿದೆ ನೀನು ದೆಕ್ಕಿದೆ ಎಲ್ಲಿ ಇಲ್ಲೇ ಕಟ್ಟಂದು ಕೊನದಲ್ಲ. ಈ ಜನ ಲೇಟ್ ಬತ್ತನೆ 4 ದಿನ ಆಟ ಬತ್ತನೆ ಖಾಲಿ ತಿನ್ನರೆ ಎಂಕಲ ಅಡಿಗೆ ಅಂಚೆ ಎಡ್ಡೆ ಉಂಡು ಅಂಚೆ ಎಂಕಲ್ ಒಲ್ಪ ಒಲ್ಪ ಲೆಪ್ಪವ ಲತ್ತೋಲು ಎಂಕಲ ಮೇರೆ ಎಂಕಲ ಪರಿಮಳ ತೂತು ಅಡಿಗೆದ ಪರಿಮಳ ತೂತು ಅಲ್ಪ ಅಕ್ಕ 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 ಕಡ್ಲೆದ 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 ಪರಿಮಳ ಕೇಳ್ದು ಅಲ್ಪಾರ್ದೀರಿ ಮೇರೆ ಇಲ್ಲೂ ಅಲ್ವಾ. ಹಾಂ ಈ ಜನ ಅಂಚಿನ ನಿಂಚ ಮರ ಬೇರೆ ತಾರಾಯಿ ಬೇರೆ ಪನ್ನೇಟು ಸೇವೆಯಲ್ಲಿ ನಿಮ್ಮಲ್ಲಿ ತಾರಾಯಿ ಬೇರೆ ಪನ್ನತ್ತು ಮಾರ ತಿನ್ನೊಂದುಲ್ಲರು ನೇನ ತಿಂದು ನೇನು ತೂಯರ್ಂಡ ಪ್ರಶಾಂತ್ ಸರ್ ಪೋವಿ ಎಂಕಲೆ ಮಂತನ ಅಡಿಗೆ ಬಜಿಲ್ ಬಾಯಿ ಬಂತದೆ ಬಾಯಿ ಏ ಚಿಂತು ಬಾವಿಲಿ ಎಂಕಲ ಟೀಮ್ನ ಲೀಡರ್ ಬೊಕ ಒಂದು ಮಾತ ಸದಸ್ಯರು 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 ಅವ ಎರಡು ಎರಡು ಸಲ ಒಪ್ಪುನೆ ಆಯ್ಲಿ ಇಂದು ಕೇರಳದಾರು. ಓಕೆ ತಿನ್ಕಾ let's go guys. ಬಲೆ ಬಲೆ ಚಾ ಬಲೆ ಬಲೆ ಗಾಯ್ಸ್ ನಮ್ಮ ಕಟ್ಲೆಟ್ ಬಟ್ಟಲ್ ತಿನ್ಕೋ. ನಾವು ಸುಮಂತ್ ಭವನ್ ಸುಮಂತ್ ಭವನ್ ಸೈಡ್ to my guys. Oh, ಹಂಗ ಇಲ್ಲ ಮಗಿರೋ ತಿಟ್ಲೆ ಪಾಯ್ದು ತಿಟ್ಲಂಗ್ ಗಲೀಜು ದಾದಾನ ಗೊತ್ತಿದೆ ಮಂತಂದು ದಾದ ಓಕೆ ದಾದಾ ಆ ಮೊಬೈಲ್ ಲಂಚನ ದೀಪನೇನಾ? ಇಲ್ಲಪ್ಪ ನನಗೆ ಫೋನ್ ಬೇಕು ಮತ್ತೆ ನಿಯರ್ ನೆಡ್ ಎತ್ತಿದ್ದು ಲಾಸ್ಟ್ ಧ್ಯಾನ ಈ ಚಾರ್ಟ್ ಆಗ್ತದೊಮ್ಮೆ ದಾದಾ ಗೊತ್ತಿಗೆ ಇನಿ ಬತ್ತೀರು ಮಂತೀರು ಇನ್ನೇ ಹೋಗ್ನೇನಾ? ಇಲ್ಲ ಯೂಸ್ చేసి ಇಡ್ಕೋ ಫೋನ್. ಹಾಂ ಹೌದು ಅಂದು ದೀಪರ್ನೇ ಯಾರು ಅಪ್ಪ ತಂದು ಐಫೋನ್ ಮಾರೆ ಪೋಷದ ಜನ ಅಂಬೇರು ಎಂಕ್ಲೇರ್ ನನ್ನ ಐಫೋನ್ ದಾಲೇಜಿ ಸುದ್ದಿ loss. Hello YouTube, welcome to my guys. ಪೊಕ್ಕಡೆ ಮಾರದೆ ತಾರ್ಪುಣೆ ಒರೇ ಸೇರ್ ನಿಜ್ಜಿ ನೀರು ಬರ್ದಾರ ಬಾ ದೂರ ಬಾ ದೂರ. ಕಾರ್ಯನಿರತರಲ್ಲಿ ಚಿಂತಾಂಬಾವ ಅವರಿಂದ ಸಹಕಾರದ ನಿಧಿ ಯಾರು ಇದು ನಾವು ಇಂಜ ಲೇ ಅವು ಆರು ಬನ್ನೆ ಚಾಂಪ ಕೊಡ್ತಿ ಮೂರೇ ಕಲಂಗಿ ಹಾಕಲಿ ಅಲ್ಲ ಅಲ್ಲ ಕಲಂಗಿ ಹಾಕೊಡ್ತಿ ಇರ್ಬೋದು ತೋಲಿ ಓಲುದು ನಲ ಚಿಂತು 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 ಪಡಿ ಜಾಲಿ ಆಪುಂಡು ಬಲ್ಪ ಚಳಿ ಕಾಯ್ಪಾರ ಬರತಿ ಗ್ಯಾಸ್ ಅದು ಏತದ ಚಳಿ ಕಾಯ್ಪದ ಏನು ಆರು ಆಗತ್ತಿಗೆ ಎಲ್ಲರೂ ಖುಷಿಯಿಂದ ಮಾಡ್ತಿದ್ದಾರೆ. ಇಲ್ಲಿ ಮಾಡೋದಾದ್ರೆ ಯಾವನಿಲ್ಲ, ಯಾರಿಲ್ಲ, ಸತ್ಯ ಹೇಳ್ತೀನಿ ಯಾರು ಇಲ್ಲ. ಯಾನಿತ್ಯ ಮಾರೆ ನಿಂಗೆ ಕಂಟೆಂಟ್. ಕುಡಿ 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 ಕುಡಿ. ಓ ಅಕ್ಕ, ಇರ ಬುಧರಿಂಚಿನಿ ರಡ್ಡು ಅಕ್ಕನಕಲ ತೂತಾಂಡ್ ಒಂಜಿ ಸಲ ನೆನ ಪನೋಡೆ ಬುಧಾರು. ಸಿತನಿಗ್ಲಾಗ ಬಚ್ಚಂಗಾಯಿದ ಜ್ಯೂಸ್ ಅನ್ಪುನ ಇಂಚಾಂದು ಯಾನ್ಲ ಬಾವೆಲ್ಲ ಬಂದು ತೋರ್ಪ. ಮೊದಲಿಗೆ ಕಟ್ಟಿತ್ತು ಮಾಡಬೇಕು. ಬಚ್ಚಂಗಾಯಿಂದ ಕತ್ತಿಯನ್ನು ಕಟ್ಟು ಮಾಡಬೇಕು. ಅದೇ ಅಂಚದವ. ನಂತರ ಎಲ್ಲ ಬಚ್ಚಂಗಾಯಿ ಪೀಸನ್ನು ಬುಕ ಅಂದಿಟ್ಟು ಕೈಲಿಂದ ಈ ಥರ ಮಾಡಿ ತೆಗೆಯಬೇಕು. ಫುಲ್ ಹಿಂಗೆ ಲಾಸ್ಟ್ ಲಾಸ್ಟ್. ಹಾಂ, ಐಸ್ ಕ್ರೀಮ್ ಐಸ್ ಕ್ರೀಮ್. ಮಾತ ಕಡಿತ ಇಂದ ನೀರು ಮಾಡ್ತಾವ ಅವು ಅರ್ಧ ಅರ್ಧ ಬಂದ ಸರಿ ಆಗ್ತದೆ. ಸಕ್ಕರೆ ಲಂಚ ಸಕ್ಕರೆ ಹೊಡಿಯೋರು ಆ ಮಿಕ್ಸಿಗೆ ಮಾಡ್ತಾ ಸಕ್ಕರೆ. ಮಾತ ಖಾಲಿ ಅಂడి ಸರ್. ರೈಸ್ ಜನ ಮಾತ್ರ ರೆಡಿ ಆಗ್ತೀರು. ಬಾವಿಲ್ಲಿ ಮುಲ್ತುವಲ್ಲಿ ಎಂಕಲ ಇನ್ನಿ ಸ್ಪೆಷಲ್ ದಾದ ಅಂಡ ಒಣಸು ಒಂದು ಓಸುಕ್ಕೆ ಒಂದು ಪಂಜಿದ ಕೆಮ್ಮೆ ಒಂದು ಪುಲಿ ಮುಂಚಿ ಅಲೆ ಬೊಕ ಕಡ್ಲೆದ ಪಲ್ಯ ಬೊಕ ಒಂಜಿ ಸಾರು ಅಂದು ಅವು ನೀರು ಉಪ್ಪು ಉಪ್ಪು ಆಡ್ನಾರು ಉಪ್ಪು ಉಪ್ಪು ಮಾಡ್ನಾರ ತುಪ್ಪ. ಅದಕ್ಕೆ ಸೌಟ್ ಇಲ್ಲ, ವೀಡಿಯೋ ಮಾಡ. ಏನಡ ಅಣ್ಣ, ಕ್ಯಾಟ್ರಿಂಗ್ ಕ್ಯಾಟ್ರಿಂಗ್ ಬಾ ದಾದವ ಎಂಚ ಒಂದುಂಡು ನಮ್ಮ ಇನ್ನು ಒಣಸ್ತ ದಿನ. ಎಂಚ ಒಣಸಾತು ಒಣಸ್ತ ಆತು ನಮ್ಮ ಅಡಿಗೆ ಅಂತ ನಾವು ಎಕ್ಸ್ಪೀರಿಯನ್ಸ್ ಹೌರಿ ಹಬ್ ಸಿಪ್ ಸಿಪ್ ಸಿಪ್. ದಾದವ ಒಂದು ಎಂಕಲ್ನ ಲೀಡರ್ ಈತೆಗೆ ಕಾರ ನಂಬಿರು ಮಾತ್ರಿ ಈತನೆ ಒಣಸ್ ಒಂಜಿ ಎಡ್ಡೆ ದಾವಡನ್ನ ಕಾರ ನಂಬಿರು ಕೆಲಸ ಅನ್ಪನ್ನಾರಂದೂರು ಅರ್ಜನ ಅಕ್ಕನ ಅವ ಕೆಲಸ ಅನ್ಪನಾಗಲ ನಂದೂರು ಅರ್ಜನ ಅಕ್ಕನಗಲ ನಾ ಐನಂದುಲ್ಲೇರು ಹಾಯ್ ಯಾಲ ಆಯವನ್ನೇ ಯಾನ್ ದಾದ ವನ್ನೆ ಇಂಚಿದ ಕೆಲಸ ಮನ್ಪನ್ನ ಅಕ್ಕಲಂದು. ಅಂಕಲ್ ಹಾಕುನಿ ಅಂಕಲ್ ನೆರಿಯರೆಜ್ಜಿ ಹಾಕುನಿ ಬೊಕ ಕ್ಯಾಶ್ ಕೊರು ಪೂಜಾ ಸಂಬಳ ಕನಕ ಬರ್ಬರು ಕ್ಯಾಟ್ರಿಂಗ್ ಸಂಬಳ ಕನಕ ಬರ್ಪುಜಾರು. ನೇ ಅವ ಎಂಕಲ ಪವರ್ ಈ ಮನೋಜರೇ ಅವ ಎಂಕಲ ಕುಕ್ಕುದ ಪವರ್. ಈ ಜನ ಎಂಕಲ ಒಣಸ್ದ ಕುಕ್ಕು ಕೇಂತೆ ಎನ್ನ ಕ್ಯಾಟ್ರಿಂಗ್ ಬಂದದೆ ನಿಂದೆ ಕುಲ್ಲನ ಕೈತಲ್ ಕೈತಲ್ ಕುಲ್ಲಗ ಏಕೋತೆ ನಂದೆ ಜಾಸ್ತಿ ವರ್ಷ ಒಂದು ತೂನಿ ಇಂದೆ ಓಯ್ ಮೂಲ್ತಿಲಕ್ಕೆ ಇಂದು ಉಂದಿದ್ದು ಇಂದೆ ಇಂದು ಕಟರ್ ಏತು ಉಂದಿದ್ದು ಹಾಂ ಇದು ಚೂರು ಹಂಚಿಕೊಳ್ಳ ಮಾಡಿರೋ ಕಷ್ಟ ಹಾಂ ಹೌದಂದ್ರೆ ಮನ್ಪಾಂಡ ಹಿರೇಗಿಜ್ಜೆ ಈರು ಲಾಗಡ್ ಹೀರೆ ಫಸ್ಟ್ ಬರ್ಬಾರು ಈ ಇಲ್ಲದ ವಿ ಎಫ್ ಎಕ್ಸ್ ಮನ್ಪೊಡು ವಿ ಎಫ್ ಎಕ್ಸ್ ಈ ಇಲ್ಲದ ವಿ ಎಫ್ ಎಕ್ಸ್ ಮನ್ಪೊಡಿ ಈ ಇಲ್ಲದ 30 ಸೆಕೆಂಡ್ ವೀಡಿಯೋ ಅಂತ ಕೋರು ನಿಕ್ಕೆ ಅದು ಬುಕ್ ನಿಕ್ಕೊಂಜಿ ಬಾಲ್ಯದ ಸೆಂಡ್ ಅಂಬೆ ಅವು ಒಂಜಿ ಎಡಿಟ್ ಅಂತೋರು ವಿ ಎಫ್ ಎಕ್ಸ್ ಮನ್ಪೊಡು ಅವು ಕಷ್ಟ ಬಾ. ಈ ವಿ ಎಫ್ ಎಕ್ಸ್ ಮಾತಾ ಒಣಸ ಒಣಸು ಖಾಲಿ ಒಂದು ಬರ್ತುಂಡು ಆಲ್ಮೋಸ್ಟ್ ಆತ ಕೊಲ್ಲಂತ ಬಲೆ ಎನ್ನ ಕ್ಲಾಸ್ ಅದು ಆ ಎನ್ನ ಕ್ಲಾಸ್ ಬಾಯಿ ಬೊಕ ಅವು ಒಂಜಿ ಹೊಸ ಆಗ್ತಾ ಗೊತ್ತಾಯಿನೆ ಗ್ರೂಪುದ ಬೊಕ ಆರೊಂಜಿ ಯಾರು ಗೊತ್ತಿತ್ತೀರು ಅದು ಆತ ಟಚ್ ಜನ ಬೇರು ಬೇರು ಅವರಡ್ಡು ಹಾಂ ಮುಕುಲ್ರಡ್ಡು ಅವರೇ ಸೇರನ ಬೊಕ ಆರು ಆ ಜನ ಗೊತ್ತಿತ್ತು ನಿಂಗೆ ಮೂರಿ ಬುಕ್ಕ ಅಕುಲರ್ಜ ಅಕ್ಕನಕಲು 3 ಜನ ಅಕ್ಕ 4 ಜನ ಅಕ್ಕನಕಲ್ಲ ಪೊಸದು ಗುರ್ತಾನೆ ಪುದರೊಂಜಿ ಒಂಜಿ ಅಕ್ಕನಲ್ಲ ಗೊತ್ತಿಚ್ಚಿ. N S S N S S full ಬಂದ್ರೆ ಎಲ್ಲ ನಮ್ಮ ತಂಡದಿಂದ ಕನ್ನಡ ಸುಲಭ. ನಾವು ಕೇರಳದ ಉಂಟು. ಅಕ್ಕಾಗ ಚೇಚಿ ಅದೇ ಚೇಚಿ ಅಕ್ಕಾಗ ಕೇರಳದ ಚೇಚಿ ಬಾ ಲಕ್ಕ ಬಾ ಚೇಚಿ ಇದ್ದೋಜಿ ಇಂದೇ ಓ ಚೇಚಿ ಅಕ್ಕ ಹಾಂ ಚೇಚಿ ಇಂದೇ ಸೈಡ್ ನಂಬೋಡು. ಓ ಒಂದು ಫಸ್ಟ್ ಟೈಮ್ ಅವನ್ ಬೇ ಮೇರೆ ಫಸ್ಟ್ ಟೈಮ್ ಕಟರ್ ದೆಕ್ಕಡೆ ಛೇ ಏ ದೆಕ್ಕೊಡಿ ಯಾಸ್ ಮಾತೇರ್ಲ ದೆಕ್ಕೆರೆ ಸೇರ್ನ ಮಾತ ಅಕ್ಕನಕ್ಲೆಗಲ ಎಡ್ಡೆ ಅವರು 500 ರೂಪಾಯಿ ನಿಖಲ್ ಗೂಗಲ್ ಪೇಗ್ ಎಲಂಜಿ ಬಲಿ ಸಂಬಳ ಎಲಂಜಿ ಗೂಗಲ್ ಪೇ ಅನ್ಪಗ 500 ಕೊಡ್ತೀವಿ. 500 500 ಆತ 500 ಒಟ್ಟ ಆವತ್ತೆ. ನೇ ಕೇರಳದ ಅಕ್ಕ ಎನ್ನ